ಚಂದಿರಮುಖಿಯನ್ನು ವರಿಸುವ ತವಕದಿ ಚಂದಿರಮುಖಿಯನ್ನು ವರಿಸುವ ತವಕದಿ ಕುಂದಣ ಧರಿಸುತ್ತ ಮೀಸೆಯ ತಿರುಗುತ್ತ ಚೆಲುವೆಯ ವರಿಸುವ ಚೆಲುವೆ ವರಿಸುವ ಆಸೆಯ ಹೊಂದುತ್ತ ದೋಷರಹಿತವರ ತಾನೆಂದೆನುತ್ತಲಿ ದೋಷರಹಿತವರ ತಾನೆಂದೆನುತ್ತಲಿ ಚಂದನ ಅಡರುದ ಬಂದನು ನಗಿಸುವ ಹಾಸ್ಯದ ವೀರನು ಚಂದದಿ ನಸು ನಗುದ ಚಂದದಿ ನಸು ನಗುದ. ನಮಸ್ಕಾರ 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 ನಮಸ್ಕಾರ. ಎನ್ನ ಗುರ್ತಾಂಡೆ ಯಾನ ನಕ್ರೆದ ನಾರಾಯಣ ಬಂಡೆ ಯಾನೆ ನಕ್ರೆದ ನಾರಾಯಣ ಯಾನ ಬಾರಿ ಮಲ್ಲ ವಿದೂಷಕ್ಕೆ ಬಾರಿ ಮಲ್ಲ ವಿದೂಷಕ್ಕೆ ಇರ್ ತೆರಿನಕುಲು ಪಣ್ಣ ಒಂಜಿ ಪಾತರಕ್ಕೆ ಎಂದರ ಸಿಚುರ್ವೇತಿ ಪಚುರ್ವೇತಿ ವೇತಿಗಾಣಂ ರಸಂ ಪಡಿ ಪಂಡ ಸಂಗೀತಗೂ ಮರಳು ನಾವು ಏರ್ ಮತ ಒಂಜಿ ಪೆತ್ತ ಒಂಜಿ ಬಾಲೆ ಒಂಜಿ ಪರಪುನ ನಾಗೇರ್ಲು ಒಂದು ಪೂರ ಸಂಗೀತಗೆಂಚ ಮರಳುವಣ ಅಂಚೆನೆ ನರಮ್ಮನ ಜೀವನ ಡಿಪ್ಪುನಂಚಿತ್ನ ಪ್ರತಿ ಒಂಜಿ ರಸೊಟ್ಟುಲ ಹಾಸ್ಯ ರಸ ಬಾರಿ ಮಿತ್ತದವು ಅಂಚಿನ ಒಂಜಿ ಹಾಸ್ಯ ರಸನ ಜನಕ್ಕಲೆಗೆ ತೊಜಿಪಾಯಿನಂಚಿತ್ನ ಬಾರಿ ಮಲ್ಲ ಒಂಜಿ ಯಾನ ಹಾಸ್ಯದ ವಿದೂಷಕ್ಕೆ ಗೊತ್ತುಂಡ ಅಂದಿ ಅಂದು ಬಾರಿ ಒಂಜಿ ವಿಚಿತ್ರತ ಇನಿ ನಮ್ಮ ಊರು ಪೂರ ತುಯ್ಯರೆ ಅಲ್ಪ ಅಲ್ಪ ಬೊಟ್ಟೊಂದು ಬೋಪುನು ದಾದ ಪಂಡಿನ ಕೇಂಡರ ಏನ್ ಕೇಂಡೆ ಕೆಬಿಗೊರಿಯ ಸರಿ ಕೆಬಿಗೊರಿಯ ಈ ಕೆಬಿ ಕೇನು ಈ ಕೆಬಿ ಕೇಂಡು ಒಂಜಿ ಕೆಬಿ ಕೇಂಡು ಆ ಒಂಜಿ ಕೆಬಿಟ್ಟು ಕೆಬಿಗೊರಿಯ ಪಂಡಿನ ಪಾತೆರೆಂಚಿನ ಮುಲ್ಪದ ರಾಜಕುಮಾರಿ ಪುಟುದು ಈತ ಮಲ್ಲಾಯನಟ್ಲ ತೆಲ್ತಿ ಜೋಲ್ಗೆ ಮಾರೇರೆ ಹೆಚ್ಚಿರ ಅವಸ್ಥೆ ಬಹುಶಃ ಅಲೆಗೆ ಏನನ್ನು ತೂತಿ ಜೋಲ್ ತೋಜರು ಎನ್ನ ವಿಷಯ ಗೊತ್ತಾತುಂಡ ತೆಲ್ತದೋಲ ಎನ್ನ ಅವಸ್ಥೆ ತೋದು ಏರೇರು ತೆಲಿಪು ನೆಂಚಿನ ಎಂಕೆ ಹೊರ ಕುಲೊಂದು ತೆಲಿಪು ಅಂತ ತೋಜುನು ಆ ನಮ್ಮನೆದ ಒಂಜಿ ಹಾಸ್ಯದ ಒಂಜಿ ಉನ್ನುಂಡಿ ಅನ್ನಡ ಗೊತ್ತಾಂಡಿ ಅಂತ ಆಲ್ ತೆಲ್ತಿ ಜೋಲ್ಗೆ ಏರಲೇನ ತೆಲಿಪಾಯರ ಅಕ್ಕಲೆಗೆ ಮದಿಮೆ ಆಲ್ತು ಕೊರ್ಪುನ ಅಂದ ಅರಸುಲು ನಿಗಂಟು ಅಲ್ದೇರಿ ಇತ್ತ ಅಲ್ಲೇನ ಮದಿಮೆ ಆವಡುಂದ ಏತೋ ಜನ ಬತ್ತಿಪ್ಪೇರು ಮದಿಮೆ ಅವರ ಅನ್ನೊಂಜಿ ದೋಷ ಇಜ್ಜನ್ನಂಚಿತ್ನ ಒಂಜಿ ಆನ ಅವಡು ಇತ್ತೊಂಜಿ ನಮ್ಮ ಆಲೋಚನೆ ಮಲ್ಪುಣ ಬೇರೆ ಒಂಜಿ ನೆಟ್ಟು ದೋಷ ಇಜ್ಜನ್ನಂಚಿತ್ನ ಒಂಜಿ ಯಾನು ಒರಿಯತ್ತ ಅಂದಪ್ಪ ಅತಿ ಎಂಕ ನಿಗಂಟುಂಡು ಹಿರೇಗ ನಿಗಂಟು ಇಜ್ಜಿನ್ಲ ಮಂಡೆ ಇಚ್ಚಜ್ಜಿ ದಾಯಿ ದೋಷ ಮಂಡೆ ಎಂಜಿನ ಆರೋಗ್ಯಡು ದೋಷ ಉಂಡು ಅಂದತ್ತು ಜೀವಡು ದೋಷ ಉಂಡು ಅಂದತ್ತು ದೋಷ ಪಂಡ ಕಳಂಕ ಕಪ್ಪು ಕಲೆ ಈತ ಎನ್ನ ಒಂಜಿ ಉದ್ಯೋಗ ತುಲಿ ಏನ ಒಂಜಿ 4 ಜನ ತೆಲಿಪವನ ಅಂತ ಮಲ್ಲ ಬೇಲೆ ಏರೆಗೆ ಉಂಡು ಬೊಕ ಎನ್ನ ಮದಿಮೆ ಆಯ್ನ ಪೊಣ್ಣಾಗ ಏಪಲ ಜೀವನಡು ಬುಳಿಪರೆಜ್ಜಿ ತುಲಿ ತೆಲಿಪುಣ್ಣೆ ಅಲೆ ಇಲ್ಲಲ್ಲಿ ಅರಿ ಇಜ್ಜಿನ ಅಲ್ಲಿ ತೆಲ್ಕೊಂಡೆ ಪಂಡೋಡು ನಂಡು ಅರಿಜ್ಜಿ ಹಾಸ್ಯದ ಕಲಾವಿದರು ಬಣ್ಣ ಅಂಚ ಅವಿರೇ ಗೊತ್ತಿಜ್ಜಿ ಈರಡ ಪಾತೆರ್ನ ನಾನು ಪೊರ್ತಾವು ಒಕ ಆಡೆ ಜಂದೆ ಅಂಚೈತೆ ಪೋಪುಣ ಇಟ್ಟು ಪೋಪುಣ ನಡತೊಂದು ಓಪುಣ ನಾಟತ್ತೊಂದು ಬರ ಅಲ್ಲಿ ಏಪಲ ನಮ್ಮಡ ಗಾಡಿ ಇಜ್ಜಿಂಡಲ ತೊಂದರೆ ಇಜ್ಜಿ ಪೊನ್ನೊಲ್ಲೆ ಎದುರು ಪೋನಾಗ ಬಜಿ ಕೈ ಇಟ್ಟು ಪೋರ ಅಲ್ಲಿ ನಮ್ಮ ಗಾಡಿಡೆ ಬೋಡು ಕೆಬೋದು ಅಂತ ಗೊತ್ತುಂಡಿ ಐಕ ದಾದ ಅನ್ಪುಣಿ ಒಂಜಿ ಬೋರಿದ ಗಾಡಿ ತಯಾರು ಮಲ್ದೆ ನಮ್ಮತ್ ಇಲ್ಲದ ಬರಿ ತಕಲ್ದ ಒಂಜಿ 2 ಬೋರಿತ್ತು ಅಮ್ಮೆರ್ನ ಒಂಜಿ ಬರೋ ಗಾಡಿ ಇತ್ತಂಡು ಐನ್ ಕಟ್ಟದೆ ನನ್ನ ತಾದಿಯೇ ಪೋವನಗ ನಮ್ಮನ ಒಂಜಿ ತೂದು 4 ಜನ ಒಂಜಿ ಮರ್ಯಾದೆ ಕೊರಡತ್ತ ಅಂಚಿನ ಒಂಜಿ ಮರ್ಯಾದಿನ ದೆಕೊಂದು ಸೀದಾ ಅರಮನೆಗೆ ಪೊಗ್ಗುಣ ಕ್ರಮ ಎಂಚಾವಡು ಗೊತ್ತುಂಡೆ ಆಕಾಶದ ಅಂಚಿಡಿಪ್ಪುಣಂಚಿತ್ರ ಮಿಂಚಿದ ಗೊಂಚಲು ಕಾವಡು ಅಂಚ ಬಿದಳು ಐಕ ಬೋಡಾದು ಇಂದೇ ಬೋರ್ದ ಗಾಡಿಗೆ ಬರ್ತೀಯೇ ಬಿದಡಿವೆ ಬಂದನಾಗ ಹೆಡ್ಡಗೊಂಡ ಚಂದದಿಂದಲೀ ಬಂದನಾಗ ಹೆಡ್ಡಗೊಂಡ ಚಂದದಿಂದಲೀ ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ ಬಂಡತನದಿ ಗಾಡಿ ಎತ್ತು ನಿಲ್ಲಿಸಿ ಕೇಳ್ದನು ಬಂಡತನದಿ ಗಾಡಿ ಎತ್ತು ನಿಲ್ಲಿಸಿ ಕೇಳ್ದನು
ಮಗಳೇ ಬೇಗ ಹೇಳು ಎಂದನು, ಗಂಡನ್ಯಾರು ಅತಕ್ಕೆ ಬೇಗ ಹೇಳು ಎಂದನು. ಬಂದನಾಗ ಹೆಡ್ಡಗುಂಡ ಚಂದದಿಂದಲಿ, ಬಂದನಾಗ ಹೆಡ್ಡಗುಂಡ ಚಂದದಿಂದಲಿ, ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ. ಬಂದನಾಗ ಹೆಡ್ಡ ಮಾತೆಲ್ಲ ಎದ್ದೆ ಎದ್ದೆ ಬಂದ್ಬುನಿ ಬೊಕ ಎದ್ದೆ ಬಂದ ಎಂಚಿನಿ ಎಂಜಿನವು ಗೊತ್ತ ಜನ ಬಂದಿಂದೆ ಎಂಜಿನ ಅಂದು ಮಾತೆಗ್ಲ ಅಂದಿಂದೆ ಬಂದ್ಬುನಿ ಮರ ಜನ ಎದ್ದೇನ್ ಬಂದ್ಬುಂಡದೆ ఒక ఎంకల బుద్ధి ఉండవే నిక్కలే ನಾನು ಎದ್ದೆ ಮಲ್ತೀನಿ ಏ ಅವಂಚಿನ ತೋಜುನು ಗಾಡಿ ಬರೋದುಂಡು ಗಾಡಿ ಈ ಉಂತಾಯಿನ ಕುಂತದ ನತ್ತು ನಿನ್ನಂತದ್ದು ಉಂತಾಗಂತೋಜಿನ ಈಗ ಉಂತಾಯಿನಿ ಅಲ್ಲ ಏನಂತೂ ತೆಲಿ ಬಹುಶಃ ನಿಮ್ಗೆ ಏನ ಆಶ್ಯದ ಎಂದು ಗೊತ್ತಾಂಡ ಅಂಚ ತೆಲಿಪು ನಂಬಿ ಎನ್ನ ಗೊತ್ತಾಂಡಮ್ಮ ಇಕ್ಕಿ ಬೊಕ ಏನಂತೂ ತೆಲ್ತಂದ తెలిపకనాండి తెలితే మరలానికి బొక తెలిపుండా ఇక తెలిపకనాండి తెలితే తెలిపుగా అంద ఆవడుందండ ಒಂಜ ಎದುರುಡು ಬರ್ಪಣಾಯನ ಗುರ್ತಬೋಡು ಇಜ್ಜ ಆಯಡ ದಾಯ್ದಾನ್ಲ ವಿಶೇಷವಾಯಿನ ಚಿತ್ರ ಆಯನ ಜೀವೋಡು ತೋಜೋಡು ಅವ್ರ ಅಡ್ಲತ್ತು ಯಾನ ಗಾಡಿ ಬರೋ ಒಂದುಳ್ಳ ಇಜ್ಜಿನ ಆಯನ ಏಸಿಗೆ ಅಂತೂ ತೆಲಿಪೋಡು ಒಂದು ಮೂಜಿಲ ಇಜ್ಜಂದ ಏನಂತೂ ತೆಲ್ತೊಂದುಳ್ಳತ್ತ ದಾನೆಂದ ತೆಲಿಪುಣು ಏನ್ ತೆಲ್ತಿಂದೆ ಗೊತ್ತಿದೆ ಈರು ಗಾಡಿ ಬರೋದುಳ್ಳರತ ಅಂದು ಈರು ಓಡಿ ಅಪ್ಪನಿ ಗಾಡಿ ಅಪ್ಪ ಸಾಕುಣದವು ಒಡೆ ಒಪ್ಪುನ ಒಡೆ ಒಪ್ಪುನ ಒಂಜಿ ಪುಚ್ಚ ಅಡ್ಡ ಬತ್ತಲಕ ಒಂಜಿ ಎಡ್ಡೆ ಬೇಲೆ ಬಿದ್ದಾಡ್ನಾಗ ಪುಚ್ಚೆ ಅಡ್ಡ ಬತ್ತನ ಅಪಸಾಕುನ ಗೊತ್ತುಂಡ ಏರ್ ಬನ್ನಿ ಯಾನೆ ಬನ್ನಿ ಪುಚ್ಚೆ ಅಡ್ಡ ಬತ್ತನ ಅಪಸಾಕುನತ್ತು ಏರ್ ಬನ್ನ ಕೆಲವು ಗಾಡಿ ಪೋನಾಗ ನಾಯಿ ಅಡ್ಡ ಬತ್ತನ ಅಪಸಾಕುನ ಅಪ್ಪನಿಗೆ ಕೈ ಕದ್ದ ಚೋಳಿ ಜಾರ್ನು ಅವು ನಮ್ಮ ಮಾರ್ಯಾರ ನೀನಿ ಏರಿಯಾ ನೀನು ಎಡ್ಡೆಂದು ಬನ್ನ ಏರಿಯಾ ಅಜ್ಜಿ ಅಜ್ಜಿ ಈ ಎಡ್ಡೆತ್ತು ಈ ಒಡ್ಡೆ ಎಡ್ಡೆ ತಾನೆ ಗಾಡಿಗೆ ತಾನೆ ಅಡ್ಡ ಬತ್ತ ಓಡೆ ಅಪ್ಪನೆ ಓಡೆ ಪೋಪಣ ಅಂತ ಕೇಣಿಯಾರ ಇಜ್ಜಿ ಮಾರ ಯಾರಲ್ಲ ಒಂದು ಎಡ್ಡೆ ಬೇಳೆ ಬಿದ್ದಾಡ್ನಾಗ ಅನ್ನ ದೂರ ಬಿದ್ದಾಡ್ಯಾರ ಇದು ದೂರ ಓಡೆ ಅಪ್ಪನೆ ಓ ದೇಬೇಡ ಒಂಜಿ ಓವುಲ ಒಂಜಿ ಯಾವ್ದ ದೂರ ಅಂದು ಓಡೆ ಅಪ್ಪನೆ ಓಡೆ ಬೊಚ್ಚಿ ಮಾರ ಒಂಜಿಗೆ ನೀರತ್ತೆ ಬಂದಿನಿ ದೂರ ಅಂದ್ಕೇನು ದೂರ ಒಬ್ಬನೆ ಯಾನು ಏರು ಗೊತ್ತುಂಡ ಗೊತ್ತಜ್ಜಿ ನಾನು ವಿದೂಸಕಿ ಇಂಚಿನ ವಿದೂಸಕಿ ಅಂಚ ಬಂಡ ವಿದೂಸಕ್ಯ ಬಂಡ ತೆಲಿಪವನೆ ಆಶ್ಯದೈ ಗೊತ್ತುಂಡ ಬಾರಿ ಮಲ್ಲ ವಿದೂಷಕೆಯಾನು ಮಲ್ಲ ಜೀವೋಡು ಮಲ್ಲತ್ತು ಬಾರಿ ಪುದರ್ ಬಡೇನ ಎಂದು ಎಂಕ ತಿಕ್ಕದನ ಬಿರುದು ಗೊತ್ತುಂಡ ನಿಕ್ಕು ಓ ದೇವರೇ ಎನ್ನ ಬಿರುದು ಕೇಂದಂಡಂಬ್ಯ ಈ ತರೆದಿರ್ಗದ ಊರುವ ಹೌದೇ ಆ ನಮನೆದ ಮತ್ತೊಂದೇ ಆ ನಮನತ್ತು ಆತ ಬಿರುದು ತುಳುನಾಡದ ಆ ಸರ್ವಧರ್ಮದ ತುಳುಪ್ಪೆ ಜೋಕುಲು ಎಂಕ ಕೊರ್ತನ ಚಿತ್ರ ತುಳುತ್ತ ಪುಳಪ್ಪು ಬಿರುದುಳು ಒಂಜಿ ದಿಕ್ಕಡ ಒಂಜಿ ದಿಕ್ಕಡ ಪೋಯ್ನಲ್ಪ ಆಶ್ಯದ ಅರಸು ಐದು ಬೊಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ಬೊಲ್ಲಿ ಐದು ಬಿಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ಗುರಿಕಾರಿ ಐದು ಬೊಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ರತ್ನನೆ ಒಂದು ಪೂರ ಬಿರುದು ಎಂಕೆ ರತ್ನ ರತನ ರತ್ನ ರತ್ನ ಅತ್ಯ ರತ್ನ ರತ್ನ ಬಣ್ಣ ಒಂಜಿ ಕಲ್ಲು ರತ್ನ ರತ್ನ ಅತ್ತ ಮಾರ ಕಲ್ಲೆಯ ಕಲ್ಲಿಡ್ ರತ್ನ ಅಯ್ಯೋ ಕಲ್ಲಿಡ್ ರಟ್ರಿ ಅಂದಾನೆ ಭಸ್ಮಾಸುರೇನೆ ರತ್ನ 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 ಆಚಾರಲೆ ಉಂಗಿಲಾಪುರ ಪಾರ್ದು ಗೊರ್ಪಿರ್ತುಲ ಬಂಗಾರಿ ಬಂಗಾರದ ಮೇಲ್ದು ಒಂಜಿ ಕಲ್ಲು ಕುಳ್ಳದು ಗೊರ್ಪುಜರ ಅಂಚ ಯಾನೊಂಜಿ ರತ್ನ ಆಶೋಡು ಆಶೋಡು ಇದಕ್ಕೆ ಇಂಚ ನಂತುಲ್ಡು ತಿಕ್ಕನಿಗೆ ಅವು ಅವು ಅವೇ ಆಶ್ಯದ ರತ್ನೆ ರತ್ನೆ ಗೊತ್ತುಂಡ ಇದು ಒಂಜಿ ದಿನ ಏತ್ತು ತಿಕ್ಕೊಂಡು ಎನ್ನ ಅವಸ್ಥೆ ಪಂಡಂಬ್ಯ ನಿಕ್ ಅವೇ ಪಣ್ಣತ್ತ ಅಂದ ಎನ್ನ ಕತೆ ಪೂರ ಪಣಿಯಾರ ಬೋಂಡ ಏಳು ರಾತ್ರಿ ಏಳು ಪಗೆಲು ಎನ್ನ ಬಿರುದು ಬಾವಲಿಲೇನು ಪಂಡ್ರೇನೆ ಅವು ಇದು ಬಾವಲಿ ಬಾವಲಿ ಸಾಂಕರ ಒಂದು ಅಟ್ಟೊಡಿ ಪುಣ್ಯ ಬುಕ್ಕ ಬಾವಲಿ ಬಿರುದು ಬಾವಲಿ ಬಾವಲಿ ಬಣ್ಣಾಕಲು ಕೊರ್ಪುಣ ಒಂಜೊಂಜಿ ಪುರಪ್ಪ ಪುರ ಬರೆದು ಅವು ಬಂಗಾರದ ತಗಡುದು ಇದು ಒಂಜಿ ದಿನ ಏತ್ತು ತಿಕ್ಕೊಂಡು ಅಯ್ಯೋ ದೇವರೇ ಒಂಜಿ ದಿಕ್ಕಡ ಅವು ಪಂಡ್ರಾಪಜಿ ಕಾರ್ಯಕ್ರಮ ಓಲೋಲಿ ಇಪ್ಪುಣೊಂದು ಪಂಡ್ರಾಪಜಿ ಈ ಪಂಡ ನಂಬ ಕಂಚಿ ಗೊತ್ತು ನನಗೆ ಕಂಚಿ ಕಂಚಿ ಗೊತ್ತುಂಡು ಆ ಪಿತ್ತಲದಂಚನೆ ಕಂಚಿ
ಊರು ಕಂಚಿ. ಓ ಅಂಚಿ. ಅಂಚಿ. ಕಂಚಿ. ಕಂಚಿಡು ಮಂಚಿ. ಮಂಚಿಡ್ ಅತ್ತ ಮಾರ ಕಂಚಿಯ ತಮಿಳ್ನಾಡು ಅಂಚಿ. ಅಂಚಿ ಬೋಡು ಕಂಚಿ ತಮಿಳ್ ಅಂಚಿ ಬೋಡು ಪೋಡ ಅಲ್ಪ ಪಂಡ ನಂಬಾಯ ತಾನೆ ಬೇರೆ ಇಡೀ ವಿಶ್ವ ಅಂಚಿನ ಪನ್ಪುಣ್ಯ ಜರ್ಡಿ ಪಂಡ ನಂಬಾಯ ಪಂಡ ಆತು ಒಂದು ವಿಷಯ ಅಂದವು ಸುಮಾರು ಸರ್ತಿ ಪಂಡ ನಂಬಾಯ ಅವೇ ನಂಬು ನೀನು ಪನ್ಪುಣ್ಯ ನಂಬುನೇನೆ ಪನ್ಪುಣ ಅಣ್ಣ ನಿಕ್ಕಲು ಅಜಪ್ಪಾವು ನಿಕ್ಕಲೆ ನಂಬ ಅಜ್ಜಿ ಪನ್ನೊಂದಿತ್ತಾಳೆ ಹಾಸ್ಯದಕ್ಲಿ ಪಾತಿರ್ನೇನೆ ಕಾಲು ಒಂದು ಅಂಚವಲ್ಲ ಮಾತ ಹಾಸ್ಯದಕ್ಲ ಕೆಲವು ಕೆಲವು ಮಲ್ಲಜುವದಾಕ್ಲಿ ಮಲ್ಲಜುವದಕ್ಲತ್ಯ ಕೆಲವು ಮಾತ್ರ ಆಂಡ ಕಂಚಿಡು 14 ಜನ ವಿಶ್ವಡು ಬಾರಿ ಮಲಮಲ್ಲ ತೆಲಿಪಾವು ನಕಲು ಎನ್ನ ಎದುರುಗು ಬರ್ತದೆ ಅಕ್ಕಲ್ನ ಚಾತರ್ಪನ್ ತೊಜಿಪಾವುಂದುಲ್ಲೇರು ನಮವರ ಈ ಒಂಜಿ ತುತ್ತಾಯ್ತಾನ ಪಾರ್ದು ಇಂಚ ಆ ಸಭೆಗೆ ಬಗ್ಗುದ ಗೊತ್ತುಂಡು ಕಂಚಿದ ಅರಸಲು ಲಕ್ಕಿನಿ ಬಂಗಾರದ ಮೂರ್ತಿನ ನಮ್ಮ ಕೈಕು ಗೊರ್ನಿ ಈ ನನ್ನರ್ದ ಬೊಕ್ಕ ಕಂಚಿದ ಆಸ್ಥಾನ ವಿದ್ವಾಂಸೇಂದು ಬೊಕ ಈ ನನ್ನದು ಬೊಕ್ಕ ತೆಲಿಪಾಯಲ ಬಲ್ಲಿ ಬಂಡದು ಕೊರ್ನೆ ತಕ್ಕ ತೆಲಿಪಾರ ಬಲ್ಲಿ ಬಂಡ ಆತಲ ನರಕನ ಎನ್ನ ಅಲ್ಜತ್ ಆತಮಲ್ಲ ವಿದ್ವಾಂಸೆ ಇತ ಪಿದಾಡ್ನ ದೂರ ಅಂದಕ್ಕೆ ಮುಲ್ಪದ ರಾಜಕುಮಾರಿ ಅರಸುಲ್ನ ಮಗಳು ಅರಸುಲ್ನ ಮಗಳಿಗೆ ರಾಜಕುಮಾರಿ ಅನ್ಪೇರಿ ಅಲೆಗೆ ಪುಟ್ಟಿ ಬೊಕ್ಕ ತೆಲ್ತಿದೆ ಗೊತ್ತಿಜ್ಜಿಗೆ ಹೌದೇನೆ ತೆಲಿ ಪುಣ್ಯ ಇಜ್ಜಿಗೆ ತಾಯಿ ಬಣ್ಣ ಒಂದ್ ಹಾಕ್ಲಕ್ಲ ಕೆಲವು ತೂತಿ ಜನ ಏತ ತೆಲಿಪರ ಬತ್ತಂಡ್ಲ ಆ ಇಲ್ಲದ ಮಂಡೆ ಹೆಚ್ಚಡು ಬತ್ತ ಮುಳುಕುಲು ಒಂದಿಪ್ನು ತೆಲಿಪರ ಗೊತ್ತೇ ಇಜ್ಜಿ ಮಳೆಗೆ ಪುಟ್ಟು ನಡೆದಿಂಚಿ ಹೌದೇ ಗೊತ್ತಿಜ್ಜಿ ದಾಯಿ ಗೊತ್ತಿಜ್ಜಿ ಎಂಕದಾನೆ ಗೊತ್ತು ಅಲ್ಲ ಅಮ್ಮೆ ಯಾನೆ ಬುಕೆಂಚಿದ ತೆಲಿಪು ಜಲ್ದು ಗೊತ್ತು ಪೂರ ಪಣಂದು ಪ್ರಚಾರ ಉಂಡು ಅಂಚ ಅಲ್ಲೇನು ಏರು ತೆಲಿಪಾ ಬೇರ ಆಗ ಅಲ್ಲೇನು ಮದ್ವೆ ತಗೋರ್ಪಣಗೆ ಅಂಚ ಅದಿತ್ತ ಯಾಣ ಬಿದರ್ದ ಅತ್ಯನ ಒಂದು ಇನ್ನು ಪುದಲೆಂಚ ಎನ್ನ ಬುದರ್ ನಾರಾಯಣಿ ನಾರಾಯಣ ಬಜ್ಜಿ ನಾರಾಯಣ ಎತ್ತು ನಕ್ರದ ನಾರಾಯಣಿ ಅಂದ್ರೆ ನಕ್ಕುರು ನಾರಾಯಣ ನಕ್ಕುರಿ ನಕ್ಕುರತ್ತು ಕೇರಂಟೆ ನಕ್ರದ ನಾರಾಯಣಿ ನಾರಾಯಣ ಅಲ್ಲಿ ದಾಯಿ ತಿರಿ ಪೂಜಲ್ಗೆ ದಾಯಿ ತೆಲಿ ಪೂಜಲ್ ಪಂಡ ಅಲೆಗೆ ಅಭ್ಯಾಸ ಇಜ್ಜಿ ಮಾರ ತೆಲ್ತದೆ ತಾನೆ ಅಭ್ಯಾಸ ಇಜ್ಜಿಗೆ ಎಂಕದಾನೆ ಗೊತ್ತಿಯಾ ಅಲ್ಲಿ ತೆಲಿ ಪೂಜಾಲು ಆತೆ ఆయన ಕೂಡ ಒಕ್ಕರೆಜ್ಜಿ ದಾಯಿ ತೆಲಿ ಪೂಜಾಲು ಓಲ್ ತೆಲಿ ಪೂಜಾಲು ಒಂದು ಕೇಂದ್ರಜ್ಜಿ ತೆಲಿ ಪೂಜಾಲು ತೆಲಿ ಪೂಜಾಲು ಹೋಗಿನು ತೆಲಿಪಾವನು ತೆಲಿಪಾವರೇರಿ ಯಾನ್ ಪೋಪೆ ಮುಗದೆ ಪೋಪುನಿರಿ ಯಾನ್ ತೆಲಿಪಾವರ ಓಪನಲ್ಲಿ ಅಂದ ತೆಲಿ ಪೂಜಾಲು ನಾನು ಮುಗಿನ ನಾನು ಪೋಪಿಂದೆ ಪ್ರಯತ್ನ ಬೋಡಮ್ಮ ಐಕ್ಯ ಬಂತ ಸಾಧಿಸಿದರೆ ಸುಪಾಲ ನುಂಗ ಸುಪಾಲನ ನಿಕ್ಕ ತಲ್ಲೋಡು ಕೆಕ್ಕಿಲಿಗೆ ಸುಪಾಲ ಅಜ್ಜಿ ಬನ್ನೊಂದಿತ್ತಾಳೆ ಸಾಧಿಸಿದರೆ ಸಫಲವನ್ನು ನುಂಗಬಹುದು ಸಫಲವನ್ನು ಕಾಣಬಹುದು ದಾದಾ ಐಟ್ ಸಫಲತೆಯನ್ನು ತೋಜಾರ ಸಾಧ್ಯತೆ ಉಂಡು ಐಕ್ ಮಾಡೋದು ಪಿದಾರ್ದಂ ಅಲ್ಲಿನ ತೆಲಿಪಾವನು ಅಲ್ಲಿನ ಮದುವೆ ಆಪಣು ಅರ್ಧ ರಾಜ್ಯ ಎಂಕ್ ಅರ್ಧ ರಾಜ್ಯ ಅರಸೊಲೆಗ್ ಯಾಣ ಬೊಕ್ಕ ಪಿರ ಬನ್ನಗೊಂಜಿ ಎನ್ನ ದೇಕಿತುಲ ಈ ಅಂಚ ಯಾನಿತ ಪಿದಾರ್ದನು ಅಂಚ ಈತ ಈ ಏನಂತೂ ತೆಲ್ತತ್ತ ದಾಯಿಗೆ ತೆಲ್ತಿದೆ ತೆಲ್ತಿಂದೆ ಗೊತ್ತಿನಿ ಈಗ ಘಾಟಿದ ಕುಲೊಂದು ಬರೋಂದುಲ್ಲ ರತಿ ಘಾಟಿದ ದನಿಕುಲು ಉಳ್ಳೀರಿ ಗಾಡಿದ ದನಿಕುಲು ಇರು ಬುಡ್ಪುನರತೆ ದನಿಕುಲು ಉಳ್ಳೀರಿ ನಿಕ್ಕ ಏನನ್ನು ತೂನಾಗ ಗಾಡಿ ಬಿಡ್ಪುಣ ಲೆಕ್ಕ ತೋಜುಂಡೆ ನಿನ್ನ ಜಬ್ಬುಗ ಜೀವ ನಿನ್ನ ಗಾಡಿ ಬಿಡ್ಪುಣ ಯಾನ್ ಗಾಡಿ ಬಿಡ್ಪುಣ ಲೆಕ್ಕ ತೋಜುವನೆ ಇದು ಗೊತ್ತಿಜ್ಜೆ ಇತ್ತಪ್ಪಂಡ ಏರಲ್ಲೋರಿ ಗಾಡಿ ಬಿಡೊಂದು ಒತ್ತಂಡ ಬಿಡ್ಪುಣ ಎಂದ ಲೆಕ್ಕಣ ಅತ್ತೆ ಅಜ್ಜಿ ಬಂತಲ್ಲಿ ಎಂಜಂದು ದನಿಕುಲು ಪಿಲಾಕುಲು ಒಂದು ಪಿಲ್ ಗಾಡಿದೆ ಎದುರು ಪುನಕಲು ಗಿಡ ಪುನಕಲು ಮಾತ್ಲೇಂದಿ ಪಣ್ಣ ವಿಷಯ ಅಂದು ಮಾರ್ಯಾರೆ ಏನಂತ ತೂನಾಗ ಇಂಬ್ಯಾಲೆಕ್ಕಂತ ಒಂಜಿ ಪುಡುಂಬದ ಸಮೇತ ಗಾಡಿ ಗಿಡಪ್ಪಣ ಲೆಕ್ಕ ತೋಜಿಂಡು ರಾಜಕುಮಾರ್ ಇಲ್ಲ ನನ್ನ ಗಾಡಿ ಗಿಡಪ್ಪಣ ಏನ್ ಮಾಡಿದ್ ಮದ್ನಾಯಿ ಜೋಂಡ ಇದು ವಿಷಯ ಏಸಿಗೆ ಅಪ್ಪನ ಪಾತ ಇಲ್ಲ ಹಾಸ್ಯದಾರತೆ ಇರೊಂಜಿ ಬುಟಿಯಲ್ಲಿ ಒಂಜಿ ಜನಲೆ ತಂಬಾರು ವಿಷಯ ಅಂದು ಇರಕು ದಿಂಜ ತಿಕ್ಕುಜೆ ಎತ್ತು ತಿಕ್ಕೊಂಡು ಎಂಕ ಏತಲ ತಿಕ್ಕಾಡ್ ನಿಕ್ಕದೆ ಐನ್ ಪುರ ಪಂಡ್ರಜ್ಜಿ ಎಂಕಲು ಖಾಲಿ ಫಣ ಹೋಗಬೋಡದು ಬರ್ಪಣತ್ತು ಬೊಕ್ಕ ಎಂಕಲ್ ನಾವು ಕಲಾ ಸೇವೆ ಎಂಚ ಕಲಾ ಸೇವೆ ಹಾವು ಹಾ ಹಾವು ಇನ್ನು ಮುಗ್ಗಿನಟ್ಟ ಮಾತ್ರ ಅವೇ ಮುಗಿ ಬುಕ್ಕ ಗೊತ್ತಾನೆ ಎಂಜ ಸೇವೆ ಸೇವೆಜ್ಜಿ ಅವತ್ತು ಸಯ್ಯಡ್ ಇಂದು ಪಾತೆರಗು ಬಣ್ಣ ಮಾರ ಆಡ ಗಾಡಿ ಬುಡಿಯಾರ ಒಂಜಿ ಜನ ಬೋರ್ಡು ಬಂಡತ್ತ ಈ ಏರು ಏನು ಪೆದ್ದ ಗುಂಡೆ ಪುದರೆ ಗುಂಡೆನಾ ಗುಂಡೆ ನಾದುನು ಮಾರೆ ಮೀಪು ಜನೆ ಎಂಕ್ಲ ವರ್ಷೋಗರ ಮೀಪುನೆ ವರ್ಷೋಗೋರ ಎಣ್ಣೆ ಬಾರ್ದು ಮೀಪುನೆ ಎಣ್ಣೆ ಬಾರ್ದು ಉರಿ ಉರಿ ಎತ್ತು ಬೊಕ ಏನ್ ಅಜ್ಜಿಲ ಅಜ್ಜಿಲ ಇಲ್ಲ ಒಟ್ಟಿಗೆ ಒಟ್ಟು ಕತ್ತಿ ಅಜ್ಜಿ ಮೀಪಾವನೆ ನಾನು ಎಣ್ಣೆ ಬಾರ್ದು ಆ ದೀಪಾವಳಿ ದಾನಿ ಆನಿ ಮಾತ್ರ ತಮ್ಮ ಎಂಕೆಲ್ಲೆ ಕಂದ ತುಲ ಪರಿಮಳದ ಕಮ್ಮೇಣದ ಪುರ ಒಂಚೂರು ಪೂಜೆ ನೋಡು
ದಾಲಜ್ಜಿಂಡ ಮೀಜಿಂಡ ಮೀಜಿಂಡಲತ್ತು ಮೀಪೆ ದಿನಕ್ಕೂ ಮೂಜಿ ಬರ್ತು ಅಂತ ಹಾ ಇತ್ತಲ್ಲ ಎಂಜಿನ ದಿನಕ್ಕೂ ಮೂಜಿ ಬರ್ತು ಎಂಜಿನ ಮೀಪುನೆ ಮೀಪುನ ಅನ್ಮನ್ನ ಅಭಿನಯ ಇಂಚತ್ತು ಇಂಚ ಮೀಪುನ ಒಂದು ನಿಂಗುಣ ಮೂಜಿ ಬರ್ತು ಮೀಪೆ ಗೊತ್ತುಂಡ ಮೀಯೋಡು ನಮ್ಮ ಏಪಲ ಒಂಜಿ ಸುದ್ದೋಡಿಪ್ಪೋಡು ಒಂಜಿ ಕೈಕಾರದ ಉಗುರು ಪುರ ದೆತ್ತಿದಿ ಆ ಒಂಜಿ ಮೋನೆಡಿತನಂಚಿ ತನಕ ಆ ಮುಂದೇನು ಪುರ ದೆತ್ತಿದಿ ಪೊರ್ಲು ತೂಣಗ ಒಂಜಿ ನರಮನಿಯಾಗ 4 ಜನಕ್ಕೆ ಒಂಜಿ ನರಮನಿ ಲೆಕ್ಕ ತೋಜು ನನ್ನ ಮಾತೆಲ್ಲ ಪೆದ್ದ ಪೆದ್ದ ಅನ್ಪುಣಿ ಬಾರಿ ಬೇಜಾರ ಅಪ್ನಿ ಎಂಕಲ ನಿಕ್ಲೇನ್ ಮತ್ತ ತೂನಾಗ ಇಂಚ ನಿಪ್ಪೊಡ್ ನಾಪುಂಡು ಆಪುಜಿ ಎಂದ ಅಜ್ಜಿ ಪಂಡಾಲಿ ಈ ಪೋಲಂಬಿಯ ಪೇಂಟೆ ದಂಚಿ ಪೋಲ ಪೇಂಟೆ ಮತ್ತ ಒಂತೆ ತೂದಾನಗ ಈ ಒಂತೆ ಕಲ್ಪುಂದು ಒಂಜಿನ ಪೇಂಟೆ ಕಡಪುಣಿ ನೀನನ್ನ ಅಜ್ಜಿ ಕಡಪುಡ್ನತ್ತು ನೀನನ್ನ ಬ್ರಹ್ಮೆ ಕಡಪುಡ್ನ ಅಜ್ಜಿ ಕಡಪುಣ್ಯ ಬ್ರಹ್ಮೆ ಕಡಪುಡ್ನ ಪುಣ್ಯ ಬ್ರಹ್ಮೆ ಕಡ ಇವು ಒತ್ತಾರೆ ಬಾತಾರೆ ಅಲ್ಲಿ ಗೊತ್ತಾಗುತ್ತೆ ಅಜ್ಜಿ ಕಾಡ ಪುಣ್ಯ ಬುಕ್ಕ ಎಂಚಿನ ಹಾಕಬನೆ ಹಾಕುನೆ ಅಜ್ಜಿ ಕಾಡ ಪುಣ್ಯ ಅಂಚತ್ತು ಯಾನು ಪಾತೆರ ಬನ್ನಿ ದಾಯ ಗೊತ್ತುಂಡ ಬ್ರಹ್ಮದೇವರೇ ನಿನ್ನ ಕಡಪುಡ್ನಿ ಈ ಎಡ್ಡ ಎಂದ ನನ ದಾಯವನಿಗೆ ಈ ಈತನೆಟ್ಟ ದಾಯ ಎಡ್ಡ ಆತಿಜ ಎನ್ನ ಕಣ್ಣಗೆ ಈ ಬೂರ್ದಿಜ ಇತ್ತ ದಾಯ ನನ್ನ ಎಡ್ಡಪ್ಪ ಎನ್ನ ಕಣ್ಣಗೆ ಈ ಬೂರ್ಯ ವಂಚಿನ ಬೂಲಿ ಅನ್ನ ಪೇಂಟೆ ಕಡಪುಡಿಯಲ್ಲ ಅಜ್ಜಿ ಪೇಂಟೆದ್ದು ಪಿಲವನ್ನ ಸರಿ ಹಾಕದ ಕಡಪುಡಿಯಲ್ಲಿ ಮಾತಾ ಸೇರ್ತಿ ದಾಯ ದಾಯನ್ ಗೊತ್ತುಜ್ಜಿ ಪೇಂಟೆ ಪೋಯನ ಬನ್ನಗ ಕತ್ತಲೆ ನನ್ನ ಎಂಕ್ ಇಲ್ಲರ ಬಲಿ ಪೋಡಿಗೆ ಕತ್ತಲೆ ಅಂಡತೆ ಒಂಜಿ ಇಲ್ಲು ಪೋದು ಇಲ್ಲುಂಡೆ ಮತ್ತೆ ಒಂಜಿ ಮಲ್ಲ ಇಲ್ಲದ ಬಾಕಿಲು ಬೊಟ್ಟಿಯ ಬೊಟ್ಟಿದ್ ಬಂದ ಅನ್ನ ಎಂಕ್ ಪೋಯಲ ಪೋದಿಗೆ ಆಪುನು ಯಾನಂಜಿ ಪುಲ್ಯ ಮುಟ್ಟನೆತಿ ಬರೀತಿ ಜೆತ್ತೊನ್ನಡ ಬಂದೆ ಎಡ್ಡೆ ವಿಷಯ ಅಪ್ಪಗ ಇಲ್ಲದ ಅಲ್ಲಿ ಬತ್ತು ಬಂದೇರಿ ಮುಪ್ಪ ಮತ ಪೊಂಜನಕಲು ಉಲ್ಲೆಲುಂಬಿಯ ಇಂಚ ಮತ ಜೆಪ್ಪೆರೆ ಬಲ್ಲಿ ಗುತ್ತೊದ್ದೆನ್ನಕಲಿನ್ ಜೆಪ್ಪೆರೆ ಪುಡ್ಪುಜ ಪೊನ್ನು ಪೊಂಜೋಣಕಲು ಇತ್ತನ ಅಲ್ಪ ಜೆಪ್ಪರ ಆಪುಜಿ ಅಕ್ಕನ ಇಲ್ಲ ನಮ್ಮದೇ ಬುಕ ಆತ ಮಾನ್ಪುನು ಆವು ಬಂಡೆ ಕುಡ ಬತ್ತೆ ಒಂತ ದುಂಬನ್ನು ಕುಡ ಪೋಡಿಗೆ ಅನ್ನು ಬೇರೆ ಅಪ್ಪಗ ಕುಡೊಂಜಿಲ್ಲದ ಬಾಕಿಲು ಬೊಟ್ಟೆ ಬೊಟ್ಟಿದ್ ಬಂದೆ ಅನ್ನ ಯಾನು ಜೆತ್ತುಲದ ಪುಲ್ಯ ಮುಟ್ಟ ಅಪ್ಪಗ ಆರ್ಲ ಬಂದೇರಿ ಇಜ್ಜಿ ಮುಲ್ಪ ಪೊಂಜನಕಲು ಉಲ್ಲೇರಿ ಮುಲ್ಪ ಜೆಪ್ಪೆರೆ ಬಲ್ಲಿ ಅಂಚ ಮತ ಗುತ್ತದ್ದೆನ್ನಕಲು ಅಂತ ಪೊಂಜೋಣಕಲು ಪೊನ್ನು ಪೊಂಜೋಣಕಲು ಇಪ್ಪುನಗ ನಮ್ಮ ಅಕ್ಕನಿಲ್ಲ ನಮ್ಮದೇ ಒಂತ ದುಂಬತ್ತೆ ಜೋಲ್ ಜೋಲ್ ಪೋಡಿಗೆ ಅಂಡಿ ಮುಕ್ಕೊಂಜಿಲ್ಲದ ಬಾಕಿಲು ಬೊಟ್ಟೆ ಒಂದು ಮಲ್ಲ ಮೀಸದಲ್ಲಿ ಬತ್ತೇರಿ ಇಂಚ ಬತ್ತಿ ಬೆಟ್ಟಿಗೆ ಅಂದೆ ಅನ್ನ ನಮಸ್ಕಾರ ನಮಸ್ಕಾರ ಬಂದಿರಿ ಮುಲ್ಪ ಪೊಂಜನಕಲು ಉಲ್ಲೇರಿ ಕೆಂಡೆ ದಾಯಂಬಿಯ ಕೆಂಡೇರಿ ಅಲ್ಲ ಜಂಕೊಂಜಿ ಪುಲ್ಯ ಮುಟ್ಟ ಜೆಪ್ಪೆರೆತ್ತು ನನ್ನ ಬಂದೆ ಪಂಡಿ ಬೆಟ್ಟಿಗೆ ಒಂಜಿ ಹಾಕದೇರ ಎಂಕ್ ನಾಯಿಗೆ ಹಾಕ್ಲೆಕ್ಕ ಹಾಕದೇರ ಅವು ದಾಯ ಹಾಕನಕ್ಲೆ ಎಂಕ್ ದಾನೆ ಮಲ್ಪುಣ ಪಣಮಗ ಅಕುಲಾಯ್ನೆರ್ದಾರ ಹಾಕದ ನೀನು ಒರಿಪ್ಪದೇರಿ ಯಾನ ಮಿನಿ ಆತೊಂಡ ಮೂಜಿ ತುಂಡು ತಿಗಿತ್ತದ ಉಪ್ಪುಡಬಾರ್ದು ಬರೋನೇಡಿ ಮುಚ್ಚಿದೀತುವೆ ಮರ್ಲ ಏರ್ಲ ಚೇನ್ನ ಪಾತೆರನೆ ಅವು ಒಂಜಿ ಇಲ್ಲಲ್ಬೋದು ನಿಕಲ್ ನಿಲ್ಲಲ್ ಪೊನ್ನಲುಲ್ಲ ಏನ್ ಜೆಪ್ಪರಂಡು ಬಂದು ಅಂತೇನೆ ಬಂತು ಅವು ಅಸಂಬದ್ಧ ಆಯ್ತಾ ಅಸಂಬದ್ಧ ರಡ್ಡು ದಿಕ್ಕಡು ಬಂಡೆರೆ ಪೊಂಜನಕಲು ಉಳ್ಳೇರಿ ಮುಲ್ಪ ಗುತ್ತದ್ದೆನ್ನಕಲು ಜೆಪ್ಪೆರೆ ಬಲ್ಲಿಂದು ನಾನು ಆಳೆಗೆ ಒಂಜಿ ಪನ್ಪುನ ಬೇಲೆದ ಯಾನೇ ಸುರುಟು ಕೇಳಪ್ಪ ಐಕೇ ಪನ್ಪುನ ನೀನು ಹೆಡ್ಡೆ ಹಾಕಿಂದ ಹಾಕಿನದೇ ಹಾಕುನತ್ತು ಯಾನಾತೊನ್ನ ಪಂಡೆತ್ತ ಉಪ್ಪಡ ವಚ್ಚಿರ್ದೊಟ್ಟು ಬೆರಕೆ ಅಂತದೆ ದಾಯೇ பொன்னலித்தினால் பஞ்சகண்ணனே దాని బుకేన ఇంచకేనుడు అంచత్ అన్న ఎంక చెప్పరండు నికల్న ఇల్లల అది అని ఎంక చెప్పరండు బన్ని అందే అయిన కేన్న క్రమంచన ఎంక చెప్పరండు నికల్న ఇల్లల ಒಂಚೂರು ಜಾಗೆ ತಿಕ್ಕುವ ನಾತ ಕೇನ್ನುಂಡ ಯಾದು ಬೊಕವರಿನ ಅಕುಲೆ ಬನ್ಪೇರಿ ಅಕುಲು ಬನ್ನೋಡ ಐನ ನೀ ಬನ್ಪುಣತ್ತು ಗೊತ್ತಾಡತ್ತ ಅಂಚತ್ತು ಈ ದಾಯಿ ಇಂಚ ಆತ ಬನ ನಿಕ್ಕ ಸರಿಯಾದ ಒಂಜಿ ಸಾದಿ ತಜಿ ಪಾವನ ಅಕುಲಿಜ್ಜಿ ಓಡಿಯರ್ಚಿ ಅಜ್ಜಿ ಇರ್ಲಾಲಿ ಅಜ್ಜಿ ಇರ್ಲಾಲಿ ಅಜ್ಜಿ ಅಜ್ಜಿ ಸಾದಿ ತಜಿ ಪಾವನ ಸಾದಿ ತಜಿ ಪಾವನ ಅಂದ ಅಂದಂದೆ ಕುಲಿ ಮತ್ತೆ ಜಜ್ಜಿಗೆ ಬಾಯಿದು ಕುಲಿ ಮತ್ತೆ ದಾಲೆಜ್ಜಿ ಕೂಲಿಜ್ಜಿ ದಾಲೆಜ್ಜಿ ಇಬಿ ಬೊಕ ಎಂಚಿನ ಅಜ್ಜಿ ಸಾದಿ ತಜಿ ಪಾವನ ಅಜ್ಜಿ ಇತ್ತ ಅಜ್ಜಿಗೆ ಕೂಲಿಜ್ಜಿ ಬನ್ಪ ಅಜ್ಜಿಗೆ ಕೂಲಿಜ್ಜಿಂದ ಅಜ್ಜಿ ತಿನ್ಪುನೆಂಚೆ ತಿನ್ಪಲಪ್ಪ ಉಂಡೆ ಚಕ್ಕುಲಿ ಮತ್ತೆ ತಿನ್ಪಲ್ಲ ಅಜ್ಜಿ ತಿನ್ಪಲ ಕೂಲಿಜ್ಜಿ ಕೂಲಿಜ್ಜ ಅಜ್ಜಿ ತಿನ್ಪೋಳು ಯಾನೆ ಆಗಿದ್ದು ಕೊರ್ಪುನ ಅಜ್ಜಿಗೆ ಒಂಜಿ ಗಲೀಜು ಪ್ರಾಣಿ ಮಾರೆ ಅಜ್ಜಿ ಅಜ್ಜಿ ಬೋಡನಗೆ ಎಂದಕ್ಕೇನಲ್ಲ ಆಗಿದ್ದು ಕೊರ್ಪೆ ಒಳ್ಳೆ ಹೆಚ್ಚಾಂಡ ಅಜ್ಜಿ ಎಂಕು ಕೊರ್ಪಾಲು ಬುಕ್ಕ ಎಂಕ ಆಗಿದ್ದು ಕೊರ್ಪಾಲು ನಿಕುಲು ರಡ್ಡು ಜನಲ ಒರಿಯ ಕೊರಿ ಅಗ್ಗಿನ ತಿನ್ಪುಣ್ಣ ಎಂಚಿನ ಒಂಜಿ ಸಂಸ್ಕಾರ ಜನ ಜಾತಿ ಇಲ್ವೇ ಅವು ಎಂಕ್ಲೆ ಕಪ್ ನೀಡೇದಾನೆ ಅಂಚಪುರ ಬಕ್ಕರ್ನ ಮಡ್ಯಪುರ ತಿನಿಯರ ಬಲ್ಲಿ ಮಾರೆ ಅಜ್ಜಿಗೆ ಅಗ್ಗಿರಿ ಈ ಕೊರ್ಪುಣ ನಿಕ್ಕ ಆಯ್ಜಿಂದ ಅಜ್ಜಿ ಅಗ್ಗಿರಿ ನೀ ಕೊರ್ಪುಣ ಅಯ್ಯೋ ದೇವರೇ ಅಂಚಪುರತ್ತು ಏಪಲ ನರಮನೆ ಎಂಚೆಪ್ಪಡು ಒಂಜಿ ಎಡ್ಡೆ ತುತ್ತಾಯ್ತಬಾರ್ದು ಒಂಜಿ ಮರ್ಯಾದಿಡು ಯಾನ ನಿಕ್ಕ ಅವು ಪಂಡದು ಕೊರ್ಪು ನೆಡು ದುಂಬು ಯಾನಿತ್ತ ನೀನಡ ಒಂಜಿ ವಿಷಯಕ್ಕೇನು ಈತ್ತೆ ಎಕಡ ಪಂಡತ್ತ ಗಾಡಿ ಬುಡ್ಪುಣಾರ ಇರು ಇತ್ತ ಈ ಎನ್ನೊಟ್ಟು ಬರ್ಪಣ ಬರ್ಪಣ ಅಂದ್ಗೆನ್ನಿ ಬರ್ಪಿ ಅಜ್ಜಿ ನೆರ್ಪಾರ ಅಜ್ಜಿ ಬಂತ ಏರ್ನೊಟ್ಟಿಗೆ ಬರೋಣ ಪೋಲ ಮಳೆ ಆಸೆದಕ್ಕನೊಟ್ಟಿಗೆ ಪೋಚಿಂದು
ಓ ಜನ ಸಮಜ್ಜಿಯರಿಗೆ ಅವೇ ನೆಕ್ಕೆ ಬಂದ್ಪುಣ ಇತ್ತಳ ಗಿಡ ಮದ್ದಲ್ಲ ಬಂದ್ಪುಣ ನೆಕ್ ಎಂಚ ಇತ್ತಳ ಗಿಡ ಮದ್ದಲ್ಲ ಪಿತ್ತಲೆ ಪಿತ್ತಳೆತ್ ಒಂದು ಕರ್ಬ ಪಿತ್ತಳೆ ಹಿತ್ತಳ ಗಿಡ ಮದ್ದಲ್ಲ ಪಂಡ ನಮ್ಮ ಜಾಲ್ಡೆ ಇತ್ತನ ಚಿತ್ರ ಮರ್ದದ ದೈನ ಅನ್ಲ ನಮಕ್ ಅವು ಕಣ್ಣು ತೋಜ್ಜಿ ದಯಬಣ ಅವು ಜಾಲ್ಡೆ ಉಂಡತ್ತ ಐಕೆ ನಿನ್ನ ಅಜ್ಜಿಗೆ ಕಲಿತ ಬೆಲೆ ಗೊತ್ತಿಜ್ಜಿ ಹಾ ಏಪಲ ನಮ್ಮ ಕಲಿತ ಬೆಲೆ ತೆರಿಯೋಡು ಏನ ಲೆಕ್ಕಂತ ಒಂಜಿ ಕಲಾವಿದನು ನಿನ್ನ ಅಜ್ಜಿ ಎಂಜಿನ ಮಣ್ಣ ಕಲಾವಿದರಂಟು ಸೇರೋಡ್ಚಿ ಸೇರ್ ಬಣ್ಣ ಏನಕ್ಕೆ ಪ್ರಪಂಚದ ಏರೆಗ್ಲ ತೆರಿಯನ್ನ ಚಿತ್ರ ಕೆಲವು ಸಾಧಿನ ಕಲಾ ಮಾಧ್ಯಮಗಳು ತೋಜಿಪಾಪ ಗೊತ್ತುಂಡ ಕಲೆಕ್ಟ್ ನಮಕ್ ಈ ಕೆಲವು ವಿಷಯಲು ಕೆಲವು ಪುರಾಣದ ವಿಷಯಲು ಪುರ ಮಂಡೇ ಪೋಯ್ನಾತ್ ಬೇತ ಒಯ್ತಾಳ ಪೋಪಣ ಪೋಪಣ ಹಾ ನರಮಣಿ ಪುಣ್ಯ ಕಲೆರ್ದವರ ಗೊತ್ತಾಯ್ತ ಒಂಜಿ ಕಲಾವಿದ ಹೊಡೆದಂಡ ಆಯ್ನ ಎತ್ತು ಜನ್ಮದ ಪುಣ್ಯ ಗೊತ್ತುಂಡ ಇನ್ನ ಕೆಲವು ಜನ ಪಲ್ದ ಹಾಲ್ ಮಲ್ತೋನಿ ಅಂದಿ ಏನಿಗೆ ಅಜ್ಜಿ ಬಂಡಾಲಿ ಅಂಚಿನಾಕುಲ್ಲ ಉಳ್ಳೇರು ದಾನ ಅನ್ಪುಣು ನಮ ಅಂಚ ಇಪ್ಪರಲ್ಲಿ ನಮ ನಾಳೆ ಜನಕ್ಕೆ ಮಾದರಿ ಆದಿಪ್ಪು ಗೊತ್ತಾಣತ್ತ ಐಕ ಅಜ್ಜಿ ಪನ್ನೆನ್ ಪೂರಕ್ಕೆ ಎನ್ನತ್ತು ಈ ಎನ್ನೊಟ್ಟುಗು ಬಲ ಈ ಎನ್ನೊಟ್ಟುಗು ಬತ್ತಂದ ಎನ್ನ ಒಟ್ಟಿಗೆ ಎಂಜಿನ ಕಂದು ಕೇಂದ್ರಜ್ಜಿ ಎನ್ನ ಒಟ್ಟಿಗೆ ಇತ್ತಂದ ಗಾಡಿ ಎಂಕ ಪೋತಿಗೆ ಆಪುಂಡು ಈ ಗಾಡಿ ಕಟ್ನ ಪೆತ್ತೋಲ್ ಎಂತು ನಗ ಪೋಡಿಗೆ ಆಪುಂಡು ಅವು ಪೆತ್ತೋಲ್ ಹತ್ತೆ ಮಾರ ಅವು ಬೋರಿಂಬ್ಯಾ ಬೋಲಿಯಾ ಬುಕಾಯ್ಕೆ ಕೆಂಡೆಲ್ ಉಂಡು ಕೆರ್ನೆಲ್ ಎನ್ನ ಬಾಯಿದಾಲ ಬೊಡ್ಚನ್ನ ಬರ್ಪ ಹೊಡ್ಚಿ ಬೋರಿಗೆ ಕೆರ್ನೆಲ್ ಇಪ್ಪಣೆ ಬುಕ ಎಂಚಿ ನಾವು ಹೆಚ್ಚನೆ ವಿಪ್ಪಡು ಬೋರಿ ಹಾ ಕೊಂಬುಂಡು ಬೋರಿ ಅವು ಕೊಂಬು ಇತ್ತು ನಾವು ಬೋರಿ ಬುಕ ಪೆತ್ತೋಗ್ಲ ಕೊಂಬುಂಡು ಪೆತ್ತೋಗ್ಲ ಕೊಂಬುಂಡು ಬೋರಿಗ್ಲ ಕೊಂಬುಂಡು ಅವ ಇಟ್ಟು ಎತ್ವಾಸ ಉಂಡು ಅವು ಎತ್ವಾಸನಿಕ ಗುಟ್ಟುಡಿ ಅನ್ ಪೋಣ ಬಂಟೆ ಅವ್ರ ಪೂರ ನಾಲ್ಜಂತ ಎದುರಿಗೆ ಏನತ್ತ ಅಂಚಪುರ ಬರರಾಸು ಮರ್ಯಾದ ಪ್ರಶ್ನೆ ಹಾ ಅಂತ ಅದು ಎನ್ನೊಟ್ಟು ಬರಬು ಉಸ್ಕು ದಮ್ಮು ಪಾತೆರ್ರ ಬೆಲ್ಲಿ ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಎಜ್ಜಿ ಪಾತೆರ್ರ ಉಂಡು ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಎಜ್ಜಿ ಎನ್ನ ಕೇನು ಜಿನ್ನತ್ಯ ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಅಲ್ಲಿ ಯಾನ ಮನಿ ಪಂದ ಕುಳ್ಳೊನ್ನಾಗ ಏನ ಅನುಪುಗರು ಪೂರ ಪುಗೇರೆ ಹತ್ತು ಬಜ್ಜ ಇಲ್ಲ ಕೊಣ ಪೋ ಪುಗರೋಡಿಯಾ ಆರು ಇಂದ್ರಿ ಆರು ಚಂದ್ರಿ ಆರು ಭಯಂಕರ ಆರು ಅವು ಆರು ಒಂದು ಆರ್ನ ಮಲ್ಲ ಪುದಾರ್ ಮಲ್ಲ ಪುದಾರ್ ಮಲ್ಲ ಪುದಾರ್ನ ಸೇರ್ಸಲ್ಲ ಆರ್ನ ಒಂಚ ಆರ್ನ ಒಂದು ಇಂಚ ಇಂಚ ಆರು ಇಂಚ ಆರು ಅಲ್ಪ ಅವು ಮಲ್ದೇರು ಆರು ಮೂಲು ಉನ್ನು ಮಲ್ದೇರು ಆರು ಅಂಚ ಆರು ತೆಲ್ಪಾರ ಸುರು ಮಲ್ತಿಂದ ಇಡೀ ಊರ್ದ ಕುಲ್ ತೆಲ್ತು ಬಂಜವೇನಪ್ಪು ಅಂಚಪ್ರ ಏನನ್ನು ಪುಗಾರೋಡು ಅವ ಪುಗಾರಿ ಅನ್ನಂಡ ಬೊಕ್ಕ ನಿಕ್ ತಿನ್ನಿಯರೆ ನಿಕ್ಕೆ ಎಂಜ ಬೋಡು ನಿಕ್ಕೆ ಎಂಜಿನ ಎನ್ನೊಟ್ಟು ಬತ್ತಂಡೆ ಎಂಜಿನ ಕೊರಡು ಎಂಕ ತಿನ್ನಿಯರೆ ಉಂಡೆ ಚಾಕುಲಿ ಮಾತ ಉಂಡೆ ಚಾಕುಲಿ ನಿಕ್ಕಿ ಏತ್ತ ಬೋಡು ಈ ಒಲ್ಪ ಬೋಡು ಎಂಚ ಬೋಡು ಏರ್ನೊಟ್ಟು ಬೋಡು ಪೂರ ಯಾನು ಕೊರ್ಪೆ ಬಲ ಯಾನ್ ಎದುರು ಕುಲ್ಲೆ ಇರ್ ಬಿಲ ಕುಲ್ಲೆ ಇಡೆ ಮುಟ್ಟ ಬೈದನು ಮಾರ ಅಲ್ಪ ಕಾಪುದ ಕುಳುಳ್ಳೇರು ಮಾರೆ ಅಕಲ್ನೇ ದುರುಡ್ಲ ಒಂಜಿ ಶಬ್ದಲ್ಲ ಈ ನೆನಪುಗಾರುಜ ಮಾರೆ ಪುಗಾಲ ಎಂಕ ಅಲ್ಪ ಮಂಡೆ ಚಾಟ್ಲಂಕ ಅಜ್ಜಿ ನೆಲ್ಪಾಲ್ ಗೊತ್ತುಂಡೆ ನೀ ಅಜ್ಜ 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 ಇನ್ನು ಅನ್ಪತ್ತ ನಿನ್ನ ಅಜ್ಜ ಮಲ್ಲ ಕುಂಬಡ ನನ್ನ ಅಜ್ಜಿನ ಕಥೆ ಗೊತ್ತುಂಡೆ ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಚಂಡಿಯ ದರದಲ್ಲಿ ಚಂಡಿಯ ದರದಲ್ಲಿ ತಿಂಡಿಯ ಕೊಟ್ಟರೆ ಜೊತೆಯಲ್ಲಿ ಬರುವೆನು ತಿಂಡಿಯ ಕೊಟ್ಟರೆ ಜೊತೆಯಲ್ಲಿ ಬರುವೆನು ಉಂಡೆಯ ಕೊಡು ನೀನು ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಚಂಡಿಯ ದರದಲ್ಲಿ
ಸಾವು ಮಾರೆ ಈತ ಮಲ್ಲಾತ ಮಾರ ಮೀಸೆ ಬೈದಂಡು ಆ ಪರಬ್ಬುಗು ನನ್ನಲ್ಲ ಪೋಡಿದೇ ಸೈಪತ್ತ ಮಾರ ಬೋಡಿ ಇಲ್ಲ ಗೊತ್ತು ಜಜ್ಜಿ ನೆಲ್ಪಾలి ಹಾಕೋಲು ಹಾಕಣ ಕೈನ್ ಪತ್ತು ತಿರ್ಗಾರದಾಲಜ್ಜಿ ಬಂದಿನ ಸರಿ ಪೊತ್ತು ಎತ್ತುಜಿಂದ ಅಜ್ಜಿ ಚಂಡ್ಯಾಪಾಲು ಅವು ನಿನ್ನ ಅಜ್ಜಿಂದ ಹತ್ತು ಜೋರು ಬರ್ಸ ಹತ್ತನ್ನ ಯಾಲ್ನ ಚಂಡ್ಯಾಪೆ ಬರ್ಸದ ಚಂಡ್ಯತ್ತಿ ಕಚ್ಚಿ ಚಂಡ್ಯ ಅಜ್ಜಿ ಮೈಸಾಸುರಿ ದುಂಬುತ್ತಿನಿಗೆ ಚಂಡಿ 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 ದೊಂಬುಗು ಚಂಡಿ ಅಪ್ಪಜಿಯ ದೊಂಬುದು ಚಂಡಿ ಅತ್ತಿ ದುಂಬು ಚಂಡಿ ತಿನ್ಗೆ ಚಂಡಿ ಕೈ ಮುಗಿಪ್ಪ ಚಾಮುಂಡಿ ಚಂಡಿ ಚಾಮುಂಡಿ ಚಂಡಿ ಚಂಡಿ ಚಾಪುಂಡಿ ಅತ್ತಿ ಚಾಪುಂಡಿ ಅತ್ಯ ಚಂಡಿ ಚಾಮುಂಡಿ ಅವು ನಿನ್ನ ಅಜ್ಜಿ ಆ ñಂಡು ಪರಬ್ಬು ಚಂಡಿ ಅಂಡದಾನೆ ಚಾಮುಂಡಿ ಅಂಡದಾನೆ ನಿಕ ಕೈಕ್ ತಿಕ್ಕನ್ಲೆಕ ಬಲಿಪನ ಬಲಿಪಲಜ್ಜಿ ಅಜ್ಜಿ ಬಲಿವತ್ತು ಸರಿಯೇ ಪೆಟ್ವಾಡ್ಬಾಲು ಹಾಯ್ ತೂನಗದಲಜ್ಜಿ ಕಪ್ಪೆ ನಿಂಗಿನ ಪೆರ್ಗುಡದ ಲೆಕ್ಕ ಉಳ್ಳಿ ಒಂಜಿ ಇತಿ ತುದ್ದದ ಅಂಗಿ ಪಾಡ್ದೆ ಬಂಜಿ ಪೀಂಕುಂಡು ಬಂಜಿ ಪೀಕುಡುಂಡು ಬಂಜಿ ಪೀಂಕೊಂದುಂಡು ಒಂದು ಬಂಜಿ ಪೀಂಕೊಂದುಂಟ್ಯಾ ಹಾಗೆ ಬೊಡ್ಚಲ್ ನಾವು ಬೇಗ ಮಂಡೆ ಪೀಂಕೊಂದುಂಡು ಬಂಜಿ ಕೂಡ ಅವು ಎಂಜಿನೆ ನಾಲಿಡು ಉಕ್ಸು ಉರ್ಕು ಮಾರೆ ಉಕ್ಸು ಉರ್ಕುಯಾ ಉಕ್ಸಿ ಅಂಕೊತ್ತೆ ಉರ್ಕು ಉಕ್ಸು ಉಸ್ತು ಉರ್ಕು ಅವೇ ಪಣ ಉರ್ಕು ಪಂಡಿತನ ಕೆರ್ಪಣಿ ನಾನು ಉರ್ಕು ಪಣ ಉರ್ಕು ಅಂದ ಮರ್ಲೆರೆಗ್ಲ ಪೆಟ್ಟದ ಬೋಡಿಗೆ ಉಂಡು ಹಾಕು ಜನ ಮುಗಿತ್ತು ಜನ ಬುಕ್ಕ ಅಂಚ ಯಾನ್ ಬರ್ಪುಜಿ ಅಜ್ಜಿ ನೆಲ್ಪೋಲಿ ಎಂಕುದಾರ ತಿನ್ನಿಯಾರೆ ಕೊಲ್ಪಂಡ ಬರ್ಪೆ ಅಜ್ಜಿಗೆ ಉಂಡೆ ನಂದ ಬಾರಿ ಇರಿ ಉಂಡೆ ನಾ ಉಂಡೆ ಕೊಡ್ಲಿಪ್ಪು ಎಂಕ ಬಚ್ಚೆ ಎಂಕ ತಿನ್ನಿಯಾರ ಆಸಜ್ಜ ಅಜ್ಜಿಗೆ ಕೊಡ್ಲಿ ಮಲ್ಲೆಜ್ಜಿ ನಿನ್ನ ಅಜ್ಜಿಗೆ ಬೋಡಾದತ್ತ ಕೊರ್ಕ ದೈ ಯಾನ ರಾಜಕುಮಾರಿನ ಮದುಮ್ಯಾನಂದ ಅಂದ ಒಂಜಿ ಉಂಡೆನ ಅರಮನೆತ್ತ ಮಾತ ಉಂಡೆಲ್ಲ ನಿನ್ನ ಅಜ್ಜಿಗೆ ಎಂಕ ಬರ್ತಿ ಎಂಕ ರಾಜಕುಮಾರಿ ಇದ್ದ ಅಂಚದು ನಾಳ ಬೋಡಿ ಇರ್ಚಿ ಯಾನ ಪಂಡಿ ಲೆಕ್ಕ ನನಗೆ ದಿಂಜ ಪೊರ್ತಿಜ್ಜಿ ನತುಲ ಅಲ ಅಲ್ಪ ಪುರ ಉಂತುದನ ತೂತಾಣ ಅಲ ಪೂರ ಅಕ್ಲು ಪೂರ ಕಾ ಮುಲ್ಪದ ಸೈನಿಕರ್ನ ಕೆಲವು ಕುಲೊಂದೇಳಿ ಚಾನೆ ಮಂಡ್ಯದ ಮತ್ತ ಕುಲ್ಲುದನ ಕುಳಿಯರು ಅವು ಮುಲ್ಪದ ಮಲಮಲ್ಲ ಜನಕ್ಕಳು ಗುತ್ತದ ಗುರಿಕಾರನಕುಲು ಮಂಡ್ಯದ ಕುಜ್ಜಾಲಿ ಜನಕ್ಕಳು ಮಲ್ಲ ಜನಕ್ಕಳು ಮಂಡ್ಯದ ಕುಜಾಲಿ ಜನಕ್ಕಳು ಮಲ್ಲ ಜನಕ್ಕಳು ಅಕ್ಕಳು ಗುತ್ತದ ಗುರಿಕಾರನಕುಲು ಬಕ್ಕ ಮಾಂಡಲಿಕೇರ್ನಕುಲು ಮಂತ್ರಿಲು ಮೋಂಡವಿದಕ್ಲತ್ಯ ಮಾಂಡಲಿಕೇರ್ನಕುಲು ಮಂತ್ರಿನಕುಲು ಸೇನಾಧಿಪತಿ ನಕುಲು ಪುರ ಮಲಮಲ್ಲ ಕುಲ್ಲೇರು ಅರಸುಲು ಪುರ ಒಳ್ಳೆರು ಅರಸುಲು ಕೂಡ ಇಲ್ಲೇರ ರಜೆ ನಂದು ರಜೆ ಅರಸುಲ್ನ ಮಗಲೆಗ ಮದಿಮೆ ಮಾರೆ ಅರಸುಲ್ ರಜೆನೆ ಬನ್ನಿರ ಪುಜೋಲ್ಲ ಬಗೆ ಮಾರೆ ಅಂಚತ್ತು ಅಂಚಪುರ ಮಾತಾಡ್ರಜ್ಜಿ ನಾ ನಮ್ಮನೆ ಇಟ್ಟ ಪೋವನು ತುಲ ಆಮೆ ಇಟ್ಟು ಪುರ ಕುಲ್ಲುದು ನಕಲು ಒಂದು ಆಮ್ಲೆಟ್ ಆಮ್ಲೆಟ್ ತೋಜಿನ ಆಮೆ ಇಟ್ಟು ಮಾರ ಓಲ್ಟೆ ಆಮ್ಲೆಟ್ ಆಮೆ ಇಟ್ಟು ಕುಲ್ಲುದು ನಕುಲಿಯ ಅಕ್ಕಲು ಪುರ ಮದಿಮೆ ಅವರ ಬೈದಿನಿ ಅಲ್ಲ ಅಕ್ಕಲು ಪುರ ರಾಜಕುಮಾರ್ಯರ ನಕಲು ರಾಜಕುಮಾರಿನ ಮದ್ಮಾರ ಬೈದಿನ ಅಕ್ಕಲ ಹಿಡಿದು ಪುರ ದುಂಬು ನಮ್ಮ ಮದಿಮೆ ಅವಡು ಐಕೆ ಏನನ್ನ ಈ ಒಂಚೂರು ಎನ್ನ ಬಗ್ಗೆ ಒಂಜೆ ಶಬ್ದ ಎಕರ್ದಿಂಚಿ ಪಾತೆರ್ಜ ಮಾರೆ ಜಾನು ಒರಿಯೇ ಈತ ಹೊರ್ತಾಪನಾಡೆ ಮುಟ್ಲ ಎಂಕ ಸಾತಿರ್ತಿಕ್ನತೆ ಎಂಕ ಇನ್ನ ಬಗ್ಗೆ ಅಂಚಿನ ಗೊತ್ತುಂಡು ಆರು ಅಂಚಿನಾರು ಆರು ಇಂಚಿನಾರು ಆರು ಭಯಂಕರ ಆರು ಇಂದ್ರಿ ಆರು ಮಲ್ಲವು ಪುದಾರು ಅಲ್ಲ ಅಂಚ ಪುರ ಪುಗಾರ ಅಂದ್ರೆ ಬಲ ನಮೈತೆ ಮೂಲ ಪಿದ ಇಲ್ಲ ಸೀದಾ ಅರಮನೆ ಉಳೈ